ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ. ನಂಗೆ ಕುಡುವಿನ ಸಂಗತಿ ಅದಾದ ಅನ್ಬಂಡ ಒಂಜಿ ಪಾತೆರೆ ನೋಡು ಊರಿಗೆ ಅರಸನಾದರೂ ತಾಯಿಗೆ ಮಗನೇ ಪನ್ಲೆಕ್ಕನೆ ಇನ್ನು ರಾಜ್ ಬಿ ಶೆಟ್ಟಿ ಇನ್ನು ಬಾರಿ ಎತ್ತರಗು ಮುಟ್ಟಿದರು ಚಿತ್ರರಂಗೋಡು ಅಂಡ ನಂಗೆ ಖುಷಿ ಇಟ್ಟು ಬಾರಿ ಪೆರ್ಮೇಡು ಪನ್ನಡೈನ ಸಂಗತಿ ಉಂಟು ದಾದಂದು ಬಂಡ ಆರ್ಲ ಇಂಚೆನೆ ಒಂದುವೇ ವೇದಿಕೆಡು ನಮ್ಮ ಟಿವಿಡೆ ಕೆಲಸ ಮಲ್ತಿನಾರು ನಿರೂಪಕೆ ಅದು ಎಡೆಡ್ಡ ಪ್ರೋಗ್ರಾಮಿಂಗ್ ಕಾರ್ಯಕ್ರಮ ಕೊಡ್ತಿನಾರು ರಾಜ್ ಬಿ ಶೆಟ್ಟಿ ಅಂಚತ್ರ ಬಾರಿ ಖುಷಿ ಇಟ್ಟು ಕೊಡೋರ ಬಾರಿ ಪೆರ್ಮೇಡು ಬಾರಿ ಮೋಕೆಡರೇನು ಎದುಕೊಂಡು ಅಂದ್ರೆ ಸುರುಟಾದ ಇರ್ನ ಈ ಏನು ಸುರುಟಂಜಿ ಪಾತ್ರ ಬಂಡೆ ಸಿನಿಮಾದ ನಾಯಕಿ ಬಂಡು ಇಂಚೆನೆ ಉಪ್ಪು ಕಾಲ ಇತ್ತೇನೆ ಅದು ಸುಳ್ಳು ಮಲ್ತು ಕೊರಿಯಾರ ಆಕ್ಚುಲಿ ಕಾಶಿನಾಥ್ ಸರ್ ಮಲ್ತಿರ್ತಾರೆ ಅವೇನು ದಾದಾಪು ಬನ್ನಗ ಎಂಕುಲು ವಾ ರೀತಿದ ಕತೆ ಬಂಪ ಐಕ್ ಬೋಡಾಯನಂಚಿನ ನಾಯಕಿ ಮಸ್ತ್ ಅವು ಮುಖ್ಯವೈನ ಇತ್ತು ಯಾರು ಏಪಲ ಬಂಪೆ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ನ ಕತೆ ಅಂಪ ಅನ್ನೊಂದುಲ್ಲ ಅಂದ ನಾಯಕಿ ಸೆಕ್ಯೂರಿಟಿ ಗಾರ್ಡ್ ಲಕ ತೋಜುನ ಮಸ್ತ್ ಮುಖ್ಯ ಎಂಕುಲು ಎರೆನಾ ಕಂತದ ಆಯ್ಗ ಒಂಚೂರು ಕಪ್ಪು ಪೂಜದು ಅದೊಂಬುಡು ಸೆಕ್ಯೂರಿಟಿ ಗಾರ್ಡ್ ಬೆಲೆ ಮಲ್ದೆ ಅಂಚ ಮಾತ ಮಲ್ಪುನೆ ಹಿಡ್ದೆ ಪ್ರತಿಭೆ ಇತ್ತಿನಗುಲ ಆ ಒಂಜಿ ಪಾತ್ರ ಮಲ್ತೇರನ್ನ ಅಂಡ ಬಾರಿ ಪೊರ್ಲು ತೋಜನು ಬೊಕ ಯಾನ್ ಪೊರ್ಲು ತುಪ್ಪಿನ ಭಯಂಕರ ವಿಶೇಷమైన ರೀತಿಡ್ ಎನ್ನಲೆ ಕೂಡ ಪೊರ್ಲು ಪನ್ನಗ ಮಾತಲ ಕರೆಕ್ಟ್ ಆದ ಉಪ್ಪುನತ್ ಇತ್ತೆ ಒಂಜಿ ಫ್ರೇಮ್ ಪಂಡ ಇತ್ತೆ ಒಂಜಿ ಸೆಕ್ಯೂರಿಟಿ ಗಾರ್ಡ್ ನ ಬದುಕು ಪನ್ನಗ ಆ ಸೆಕ್ಯೂರಿಟಿ ಗಾರ್ಡ್ ಲಕ ತೋಜಿನ ಇಟ್ಟೊಂಜಿ ಪೊರ್ಲು ಉಂಡು ಅತ್ತೆ ಖಂಡಿತ ಆ ಡಾಕ್ಟರ್ ಲಕ ತೋಜಿದ ಸೆಕ್ಯೂರಿಟಿ ಗಾರ್ಡ್ ವೇಷ ಪಡೆದವನು ತೋಯ್ತೇಡ ಆದರೆ ವಿಚಿತ್ರ ಕರೆಕ್ಟ್ ವಿಚಿತ್ರಗಳ ಪೊರ್ಲುಗಳ ಮಸ್ತ್ ಡಿಫರೆನ್ಸ್ ಉಂಡು ಎನ್ನ ಪೊರ್ಲು ಬೇತೆ ಯಾನ್ ಸಿನಿಮಾ ಉಪ್ಪುನಂಚಿನ ಪೊರ್ಲು ಸಾಮಾನ್ಯರ್ನ ಜೀವನ ಒಂಜಿ ಪೊರ್ಲು ಉಪ್ಪುಂಡು ಇತ್ತ ಒಂಜಿ ಮೀನ್ ಮಾರ್ನ ಒಂಜಿ ಪೊಂಜು ಒಂಜಿ ಬಾಲೆಗ್ ಒಂಜಿ ಇಂಚ ಟಾಟಾ ಮಲ್ತ ಇತ್ತು ಭಯಂಕರ ಪೊರ್ಲು ಉಂಡಾಯ್ತು ಅತೆ ಅವೇ ವಿಶ್ವಸುಂದರನ ಕಂತದ ಅಲ್ಪ ಕುಲ್ಲ ಎರಡ ಆ ಪೊರ್ಲು ಪೋಂಡು ಅವು ಕೃತಕತೆ ಅವೇ ಯಾನ್ ತೂಪಿನ ಪೊರ್ಲು ಅಂಚಿನ ಪೊರ್ಲು ಆ ಪೊರ್ಲುಗು ಬೋಡಾಯನಂಚಿನ ಕಲಾವಿದರು ಆ ಪೊರ್ಲುಗು ಬೋಡಾಯನಂಚಿನ ಬಂಡವಾಳ ಆ ಪೊರ್ಲುಗು ಬೋಡಾಯನಂಚಿನ ಕ್ಯಾಮರಾ ವರ್ಕ್ ಅವೇ ನಿಂಕುಲ್ ಮಲ್ತೊಂಪುಪಿನ ಅಂಚೆ ಎಂಕಲ್ಲ ಪೊರ್ಲುದ ಸಿನಿಮಾ ಅಂಡ ಬದುಕಡುಪ್ಪುನ ಪೊರ್ಲು ಆ ಪೊರ್ಲುದ ಸಿನಿಮಾ ಇರ ಟೋಬಿ ಸಿನಿಮಾ ಬರ್ನಿಡ್ದು ಮುಂಜಿ ಚೂರು ಅಂಜಿ ಕಾಯಿ ಕಡೆ ಪುಣಂದಂಡ ನಮ್ಮ ಟಿವಿ ಬರ್ನಿಡ್ದು ಇರು FM ಉಡು ಕೆಲಸ ಮಲ್ದು ಸ್ವರತ ಬಗೆಟ್ ಬೋಡ್ತಿನಾತ ಅಭಿಮಾನಿಲಿತ್ತು ಒಂಜಿ ಪಾತ್ರ ಪಂಡ್ರ ಬಾಯ್ಕು ಇರೊಂಜಿ ಅಮ್ಮನ ಬಗೆಟ್ ಬರಿತಿನ ಒಂಜಿ ವಿಚಾರ ಎತ್ತನ ಈರೇನು ಪಂತರ್ ಅಮ್ಮ ಬಂದು ಈತಲ ಉಂಡ ವಿಷಯಲುಂಡು ಬಹುಶಃ ಸುಮಾರು ಜನ ಕಪಾತಿರಿದ್ದೀನಿ ಒಂಜಿ ಸ್ಕ್ರಿಪ್ಟ್ ಅಥವಾ ನನ್ನೊಂಜಿ ಪ್ರೆಸೆಂಟೇಷನ್ ಎಂಚ ಪರಿಣಾಮ ಬರ್ಪುಂಡು ಐನು ತೋಜಾದು ಕೊಡ್ತಾರೆ ಐದು ಕೊಂಚ ಎಲ್ಲಿ ಸಿನಿಮಾ ಮಲ್ತಾರೆ ಮುಲ್ಪ ಅಪಗಲ ಬೈದಾನೆ ಅಂದ್ ಅವಾರ್ಡ್ ಮಾತಾಗೆ ಅಪಕ ನಿಜವಾದಿರೋ ಒಟ್ಟಿಗೆ ಯಾನಿತ್ತಲ್ಲ ಎಂಕ ಬಗುತ್ತಿದ್ದು ಇಂಚಿತ್ತಿನೊಂದು ಅದ್ಭುತ ಪ್ರತಿಭೆ ಮೆರ್ನ ಉಲಡು ನಟೆ ಉಲ್ಲೆ ಆಲಜಿ ಆನ ಇರೆಗೆ ಏತೋ ಸಲ ಪನೊಂದಿತ್ತೆ ನಮ್ಮ ಸಾಧಾರಣ ಮಲ್ಪೊಲಿ ನೆನಪಿತ್ತಂಡ ಖಂಡಿತ ಸಾಧಾರಣ ಮಲ್ಪೊಲಿ ಎಂಚೆಂಚಿನ ಮಲ್ಪೊಲಿ ಇರ್ಪಣ ಇರ್ತಾರೆ ಇಜ್ಜಿ ಎಂಕುಂದು ಯಾವುಂಡು ಯಾನ್ ಬಾರಿ ಖುಷಿ ಇಟ್ಟುಲ್ಲೆ ಅಂತ ನೆನಪುಂಡ ಖಂಡಿತ ಸೊ ಅವೇ ಏನಪ್ಪನ್ನಾಗ ಎನ್ನಲೆ ಕೊಡಿ ಎಂಕ್ ದಾದನ ಜೀವನ ಮಲ್ಲ ಆವಡು ಪಂದ್ ಒಂಜಿ ಆಸೆ ಇಜ್ಜಾಂಡ್ ಇತ್ತಲೆ ಮಲ್ಲ ಆತೆ ಪನ್ಪುನ ಅಂಚಿನ ಎಂಕ್ ಅಂಚಿನ ನಾಲೆಜ್ ತೀರ್ ಪನೊಂದು ಇಜ್ಜಾರಿ ಜನಕುಲ್ ಪನೊಂದು ಅಕುಲ್ ತೂಪಿನ ರೀತಿ ಚೇಂಜ್ ಆದ ಮತ್ತೆ ಯಾನ್ ಎರಡ ಪಾತ್ರನ ರೀತಿ ದುಮ್ಮದ ಲಕ್ಕನ ಖಂಡಿತ ಅವೇನೆ ಬನ್ನಿ ರಾಜ್ ಬದಲಾತಿಜೇರು ಹಾಯರ್ಲ ಬಲ್ಲಿ ಆಪಿನಂಚಿನ ಎನ್ನ ಜೀವನ ನೋಡ್ದಲ್ಲ ಆಂಡಾರ್ ಬಾರಿ ಮಿತ್ತು ಬೋತೇರು ಅವು ವಾಸ್ತವ ದಾದ ನಾವು ಜನಕ್ಲೆ ತೋಜನ ರೀತಿ ಅವು ಸಮಾಜದ ಲೆಕ್ಕಾಚಾರ ಆತೆ ಆ ಲೆಕ್ಕಾಚಾರ ಎಂಕಲ ಉಲಾಯ್ಡ್ ಬರ್ರೆ ಅಲ್ಲಿ ಖಂಡಿತ ಎಂಕದ ಆಂಡ ಒಂಜಿತ್ತೇನೆ ಏನಪ್ಪನಾಗ ಒವ್ವಾಣ ಮಲ್ತಂಡ ಅವನೊಂಜಿ ಕಂಪ್ಲೀಟ್ ಆದ ಮಲ್ಪೋಡು ಐಟೊಂಜಿ ಖುಷಿ ನಮಗ ತಿಕ್ಕೋಡು ಅಂಚಿನ ಬೇಲೆ ನಾಡೋನ್ ಪೋನಾಗ ಲಾಸ್ಟ್ ಈ ಸಿನಿಮಾ ಬತ್ತೆ ಗುಂಡ ದಾದನ ಸಿನಿಮಾಡೆ ಮಲ್ಪೋಡು ಪನ್ಪುನ ಈ ನಮ್ಮ ಟಿವಿ ಸೇರ್ನಾಗಲ್ಲ ಎನ್ನೆರಡ ಸಿನಿಮಾ ಮಲ್ಪೆ ಎಂಕಲ ಗೊತ್ತು ಚೋ ಅವ್ ಶಾರ್ಟ್ ಫಿಲ್ಮ್ ಮಲ್ಪನಾಗಲ್ಲ ಯಾನ್ ಸಿನಿಮಾ ಮಲ್ಪೆ ಅಂದ್ ಎನ್ದಿಚ್ಚಿ ಅವ್ ದಾದನ ಖುಷಿ ಕೊರೋ ಇದ್ದನ್ ಕತೆ ಪನ್ಪುನ ಅಂಚ ಪನೋನ್ ಪೋಯಿನ ಆತೆ ಹಿಂಗ್ ನಿಜವಾದ ಗೊತ್ತೇನ್ ಇರ್ನ ಆ ಶಾರ್ಟ್ ಫಿಲ್ಮ್ ಅಲ್ದಾರೆ ರಿಕ್ಷೋಡು ಪೋಪಿನ ಆಕ್ಸಿಡೆಂಟ್ 3 ನಿಮಿಷದ ಶಾರ್ಟ್ ಫಿಲ್ಮ್ ಕರೆಕ್ಟ್ ಅವು ಇತ್ತಲ್ಲ ನೆನೆಪುಂಡು ದೇವಡ ಆತು ಪೊರ್ಲುಡ ಏನ್ ಕೊಡ್ತಾರೆ 5 ಒಕ್ಕ ಬತ್ತಿ ನೀರ್ನ ಮೊಟ್ಟೆ ಇಜ 5 ಬೊಕ್ಕ 20 ನಿಮಿಷದ ಒಂದು ಶಾರ್ಟ್ ಫಿಲ್ಮ್ ಅಲ್ತೆ ಅಪಗ ನಮ್ಮ ಟಿವಿ ವೇಡು ಒಂಜಿ ಕಾಂಪಿಟೇಷನ್ ನಡ್ಕೊಂಡು ಐಕ್ ಫಸ್ಟ್ ಪ್ಲೇಸ್ ತಿಕ್ಕನ್ ಅವೇನ್ ಬತ್ತದ ಮುಲ್ಪನೆಲ್ಲ ತಂದು ಅಪಗಲ ಒಂಜಿ ಪ್ರೋಗ್ರಾಮ್ ಮಲ್ತದೆ ಈರೆ ಎಂಡಕ ಮಾತ ಕಡಪಾಯಿ ಐದು ಸಿನಿಮಾ ಲೋಕಕ್ಕೆ ಬಂದಾಗ ಮೊಟ್ಟೆ ಒಂದು ಮೊಟ್ಟೆ ಕರೆಕ್ಟ್ ಒಂಜಿ ತರೆ ಕುಜಲ್ ಇಜ್ಜಾಂದಿನ ಬೋರ್ ಮಂಡಿ ನಿಂಚಲ ಮಲ್ಪನೆ ತೋಜಾದ ಕರಿಯ ಅಪುರ ಎಂಚ ಬತ್ತೀನಿ ನಮ್ಮ ಮಂಡೆ ತುಲಿ ಅಪ್ಪ ಕಾಸು ಇಜ್ಜಿನ ಸಾರ ಆಪುಣ್ಣಾರ ಮನೆಡ ಕಾಸು ಇತ್ತನೆ ಒಂಜಿ ರಡ್ಡು ಬೇಲೆ ಅವಾತ ಅಪಗ ಅದ್ಭುತ ತೆರಿದನಕುಲು ಒಂಜಿ ಬಂಜಿದ ಬಡವು ಅವೇನು ಸಾಧನೆಯ ಕಾರಣ ಅಪಗ ಕಿಸೆಟ್ ಕಾಸು ಇಜ್ಜಿ ಇತ್ತಿನ ಕಾಸು ಮತ್ತೆ ನಮ್ಮ ಒಂಜಿ ಮುಲ್ಪ ಇಂಡಸ್ಟ್ರಿಯಲ್ ಏರಿಯಾಡು ಕಂಪನಿ ಬಂದಿತ್ತೆ ಬೇಲೆ ಆರ್ನ PF ದ ಕಾಸು ಮಾತ ಎಂಕುಲ್ ಏನ ದೋಸ್ತಿಲ್ ಮಾತ ತಿರುಗದೆ ಖಾಲಿ ಮಲ್ತ ಆತನು ಪಾಪ 2 ಲಕ್ಷ ತೆಗೆದಿತ್ತನು 1 ರೂಪಾಯಿ ಕಾಸು ಇಜ್ಜಿ ಇತ್ತೆಲ್ಲ ಕತೆ ಪನ್ಪುನ ಮರಲು ಗೊತ್ತುಜಿ ಐದು ತುಂಬ ತುಳು ಪಿಕ್ಚರ್ ಮಲ್ಪಡೋದು 3 ವರ್ಷ ತಿರುಗದೆ ಒಂದು 5 ಸ್ಕ್ರಿಪ್ಟ್ ಬರುತ್ತೆ ಅವು ಓಡೆಲ್ಲ ಎತ್ತಿಜಿ ಐಕ್ ಆ 5 ಸ್ಕ್ರಿಪ್ಟ್ ಸೇರ್ತಿಕಿನ ಎಂಕ್ ಒಂದು ಪನ್ನಾಗ 500 ರೂಪಾಯಿ ಅಡ್ವಾನ್ಸ್ ಆತೆ ಅವೇಡ್ದ ಬೊಕ್ಕ ಯಾಂದ ಅದೇನ್ಯ
ಇತ್ತೆ ಯಾನೊಂಜಿ ಶಾರ್ಟ್ ಫಿಲ್ಮ್ ಮಲ್ತಾನೆ ಎಂಚ ಎಂಕದ ಅದ ಕತೆ ಪನ್ಪುನ ಮರ್ಲು ಅವ್ ಪಿಕ್ಚರ್ ಆಡದಾನೆ ಶಾರ್ಟ್ ಫಿಲ್ಮ್ ಆಡದಾನೆ ಶಾರ್ಟ್ ಫಿಲ್ಮ್ ಮಲ್ಪುಗ ಅಂಡ ಕಾಸು ಖಾಲಿ ಆತನೆ ಆಕ್ಟರ್ನಗಲೆ ಕಾಸು ಕೊರಡೆ ಇತ್ತೆ ಇಂಜಿನ ಅಲ್ಪು ಅಂಚನೆ ಏರ್ಲ ಆಕ್ಟ್ ಮಲ್ಪುಜೇರಿ ಅಟ್ಲ ಲೆಪ್ಪೆ ರೆಡ್ ಆಪುಜ್ ಐಡ್ದು ಯಾನೆ ಎನ್ನ ಒಂಜಿ ಬೋರ್ ಮಂಡದ ಬಗ್ಗೆ ಒಂಜಿ ಶಾರ್ಟ್ ಫಿಲ್ಮ್ ಬರತ್ತೆ ಪಂಡದು ಏನೇನು ಅವು ಏರ ಬೇತೆ ಆಯ್ತು ವಿನೀತ್ ನಮ್ಮ ಇತ್ತದ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಲ್ಲ ಆಕ್ಟರ್ ಆಯನ ಅನ್ಲೆತ್ತೆ ಒಂಜಿ ತೂಲ ಮಾರಿ ನನ್ನ ಬೆಗ್ಗೆನ ರೋಲ್ ಮಲ್ಪ ಕೊರ್ರೆ ಮಾತ್ರ ಕಾಸಿಜ್ಜಿನ್ ಆಯವೆನ್ ತೂದ ಬಾರಿ ಖುಷಿ ಒಂದು ಎಡ್ಡೆ ಉಂಟು ರಾಜಣ್ಣ ಪಂದ ಆಯ್ಪೋದು ಸುಹಾಂಡ ಬಂಡೆ ಸುಹಾನ್ ಪ್ರಸಾದ್ ಸುಹಾನ್ಗ್ಲ ಅವು ಸ್ಕ್ರಿಪ್ಟ್ ಗೆ ಎಂದು ಖುಷಿ ಅಣ್ಣ ಆಯ್ಪಂಡೆ ಒಂಜಿ ಪಿಕ್ಚರ್ ಮಲ್ಪುಗ ನಾನು 3 ವರ್ಷ ಪಿಕ್ಚರ್ ಮಲ್ಪುಗ ಅಂದು ಬಿದಾಡ್ನಾಗ ಒಂಜಿಲ್ಲ ಆಯ್ಜಿ ಬೊರ್ಚಿ ಉಂತಾಗ ಅಂದಾನಾಗ ಅದಾದನ ಗೆದ ಅಂದೇವರ್ ಕೊರಿಯರ್ ಅಂಚ ಕಾಸು ಉಪ್ಪಂದಿನ ಕಾರಣಗೋಸ್ಕರ ಎನ್ನ ಬೋರ್ ಮಂಡೆ ಕತೆ ಸುರುತ್ತ ಪ್ರಯತ್ನೋಡೆ ಅದ್ಭುತವೇನ ಯಶಸ್ಸು ಒಡೆ ಮೊಟ್ಟ ಮಂಡ ಚಿತ್ರರಂಗದ ಕನ್ನಡ ಚಿತ್ರರಂಗದ ಮಲಮಲ್ಲ ಇವರು ಕಲಾವಿದರು ಹಿರೇನ್ ಪುರ ಲೆಪುಡಾದು ಅಂದತ ಬಗೆಟ್ ಆ ಯಶಸ್ಸದ ಬಗೆಟ್ ಎಂಚಿನ ಪನ್ನಗ ಆ ಪಿಕ್ಚರ್ ಮಲ್ಪನಾಗ ವರ್ಸ್ಟ್ ಕೇಸ್ ಸಿನಾರಿಯೋ ಅಂತ ಪನ್ಪನವ ಪನ್ನಗ ಬೂರ್ನ ಏತು ತಿರ್ತು ಬೂರುವ ಅಲ್ತಿರ್ದ ಲಕ್ಕು ನಂಚಿನ ಒಂಜಿ ಇಲ್ಯ ಯೋಜನೆ ಮಲ್ತುಪೋಡು ಇಜಿನ ಕೈ ಪಾಡ್ರಲ್ಲಿ ಯಾನೆಂಚಿನ ಒಂದಿತ್ತ ಎನ್ನ ದೋಸ್ತಿರ ಒಂಜಿ 25 ಲಕ್ಷ ಪಾಡ್ಪದನು ಓಲ್ಲ ರಿಲೀಸ್ ಮಲ್ಪರ ಆಯ್ಜಿರ ಕುಡ್ಲಾಡ್ ಒಂಜಿ ಜ್ಯೋತಿಡ್ ನಮ್ಮ ಉಡುಪಿಡ್ ಒಂಜಿ ಥಿಯೇಟರ್ ರಡ್ಡು ಕೊಡಿ ರಿಲೀಸ್ ಮಲ್ತದ ಕಾಸು ದೆಪ್ಪುನಾತ್ ಮಾತ್ರ ಖರ್ಚು ಮಲ್ಪುಗ ಅವೇಟ್ ಜಾಸ್ತಿ ಮಲ್ಪರೆ ಗೊತ್ತು ದಯಪಂಡ ಕಾಸು ಎಂಕ್ಲೆ ಭಯಂಕರ ಒಂಜಿ ಇಂಪಾರ್ಟೆಂಟ್ ಅತ್ತೆ ಅಪ್ಪ ಬಾರಿ ಬಂಗಾಡ ಎಂಕುಲು ದಿನ ಇತ್ತು ಅಂತಿನ 25 ಲಕ್ಷ ಬಂಡ ಎಂಗಲ ಲೈಫ್ ಡೇ ಆತ ಕಾಸು ತೂತ್ಜ ಒಂದು ಎಂಜಿನ ಅಲ್ಪನು ಅಂಚ ಆತೇ ಒಂಜಿ ಎಲ್ಲಿಯ ಬಜೆಟ್ ಮಲ್ಪುಗ ಅಂತ ದಾಡ್ನಿ ಐಕೋಸ್ಕರ ಅವೇನು ಪ್ರತಿ ಸೀನ್ಲ ಕಾಮಿಡಿ ಇಪ್ಪೋಡು ದಯಪಂಡ ಬತ್ತಿನ ತೆಲ್ಪೋಡು 500,000 ರೂಪಾಯಿ ಕೊರ್ಪೇನೆ ಆಯ್ಕೇನ್ 25 ಲಕ್ಷ ಮಲ್ದನ 25 ಕೋಟಿ ಮಲ್ದನ ಅವು ಇಂಪಾರ್ಟೆಂಟ್ ಅತ್ತ ಅಂಚ ಪ್ರತಿ ಒಂಜಿ ರೀತಿ ಇಡ್ಲ ಆ ಸಿನಿಮಾ ಸೋಪರೆ ಬಲ್ಲಿ ಎನ್ ಕಾಸ್ ಪಾಡ್ದಿನ ಆ ಎಂಚಾಣ ಮಲ್ತು ಬದುಕೋಡು ಗೆಂದೋಡು ಪನ್ಪುನ ಅವೇ ಅಂದಾಜ ಮಲ್ದಿನ ಅಂಚನ ಪಿಕ್ಚರ್ ಆ ಅಂದಾಜಿಡ್ದ ಬೊಕ್ಕ ಅವು ಆಕ್ಚುಲಿ ಅದಂಡ್ ಐದು ತೂಯಿನ ಗುಲೇರ ಪವನ್ ಕುಮಾರ್ ಪಂಡಿರ ಒಂದು ಎಡ್ಡೆ ಉಂಡು ಮಾರೆ ಒಂಜಿ ಗೆತೋನ್ಲೇನ್ 6 ತೂಯಿನಾರೆ ಅರೆ ಖುಷಿ ಅಂಡ್ ಆರವೇನು ಪ್ರೆಸೆಂಟ್ ಮಲ್ತೇರು ಐದು ತುಂಬೆ ಗೆತೊಂದು ಬೊಕ್ಕ ಎಂಕ್ಲೆಲ್ಲ ಶೇರ್ ಇತ್ತಂದು ಅವು ಎಂಕ್ಲೆ ಬಾರಿ ಖುಷಿ ಅಂಡ್ ಎಂಕುಲು ಎಂಚಿನ ಎಂದಿತ್ತ ಬಣ್ಣ ಪಿಕ್ಚರ್ ಮಲ್ಪಲಾಗ ಎಂಕಲ್ ಇತ್ತಿನ ಬಡವಿ ಇತ್ತೆ 25 ಲಕ್ಷ ಆತನು ಏರಾಂಡ್ ಅವ್ರಿ ಬತ್ತದ ಎಡ್ಡೆ ಸಿನಿಮಾದೇ 25 ಲಕ್ಷ ರೂಪಾಯಿದ 5 ರೂಪಾಯಿ ಕೊರಂಡ ಯಾವ 5 ಕೊರ್ದು ಬಿಡ್ಕ 5 ರೂಪಾಯಿ ಎಂಕಲೆ ಮಲ್ಲ ಪಿಕ್ಚರ್ ರಿಲೀಸ್ ಆವಾಡ 5 ರೂಪಾಯಿ ಜಾಸ್ತಿ ತಿಕ್ಕಂಡ್ಲ ಎಂಕುಲ್ ಕೊರ ರೆಡಿ ಇತ್ತ ಖಂಡಿತ ಟೋಬಿದ ಬಗೆಟ್ ಬರೋಡೆ ಅನ್ನ ಅಂಡ ಟೋಬಿ ಬರೋಡು ನನ್ನ ಒಂದು ಕಾರಣ ಇಟ್ಟಾನೆ ಏನಂದ್ರೆ ಬೊಕ್ಕೊಂಜಿ ಆ ಒಂಜಿ ಸಿನಿಮಾಡು ಒಂದು ಹೊಟ್ಟೆ ಕತೆ ಇಟ್ಟು ಡಾಕ್ಟರ್ ರಾಜ್ಕುಮಾರ್ ಅರಂಜಿ ಪಾತ್ರದ ಲೆಕ್ಕನೆ ಒಂಜಿ ಚಿತ್ರಡೆ ಅಭಿನಯ ಮಲ್ಪೇರು ಈರ್ಲ ಪುದರ್ಲ ರಾಜ್ ಆ ಡಾಕ್ಟರ್ ರಾಜ್ ಎಗ್ದಲ್ಲ ಕಾರಣ ಉಂಟು ದಾದಾ ಅಂಡ್ ಪನ್ನಗ ಸುಹಾನ್ ಬತ್ತದ ಎನ್ಕ್ ಶಾರ್ಟ್ ಫಿಲ್ಮ್ ಮಲ್ಪ್ಲೆ ಅಂತ ಪನ್ನಗ ಯಾನ ಆ ಪಾತ್ರನ ಏತ ಅಂತರ್ಮುಖಿ ಮಲ್ದೆ ಪಂಡ ಆಯನ್ ಬಿಡ್ದು ಬೇತ ಎರಡಲ್ಲ ಪಾತ್ರನೇ ಜೆ ನರಮನೆಡ ಪಾತ್ರಜೆ ಅಂಚಿನ ಪಾತ್ರದ ಒಂದಿದೆ ಇಡೆಗೆ 2.5 ಗಂಟೆ ಎಂಚಕುಲ್ಲ ಅವ್ರ ಜನಕ್ಲೇನು ಆಯ್ ಏರೆಲ್ಲ ಎತ್ತು ಪಾತಿರುಜೆ ಖಂಡಿತ ಎಂಚಿನ ಮಲ್ಪುನು ಇತ್ತೆ ಅವು ಮಾತ್ರ ಅತ್ತೆ ಆಯ್ ಒವಾಂಡ ಬಂಗ ಬೇಜಾರ ಎರಡನ್ನ ಉಂಡು ಪಂಡ್ರೆ ಜನ ಇಜ್ಜಿ ಅಪ್ಪಗ ಎಂಚ ನಾವೇನ್ ಮಾತ ತೋಜವನು ಎಂಗು ಮಾತ ತರಕ್ ಒಂದೇ ಅಂಪಣ್ಣ ಒಂದು ಮಲ್ಪರೆ ಆಪುಜಿ ಮಾರ ಪಿಕ್ಚರ್ ಒಂದು ಈ ಪನ್ಲಕ ಆಪುಜಿ ಶಾರ್ಟ್ ಫಿಲ್ಮ್ ಅದೇ ಫಿಟ್ ಎನ್ನಿದ ಆ ಪಾತ್ರ ನಾನು ಕನ್ನಡದ ಮಲ್ಲ ಅಭಿಮಾನಿ ಅಂದ್ ಎಂದಿತ್ತೆ ಆ ತರ್ತು ಡಾಕ್ಟರ್ ರಾಜ್ಕುಮಾರ್ ನೆನಪಾಯರ್ ತದಪನಗ ಸಿನಿಮಾ ಖಾಲಿ ಸಿನಿಮಾ ಅತ್ತು ಸಿನಿಮಾ ಏತೋ ಸಲ ನಮ್ಮ ಬದುಕಾದ ಬದಲ ಡಾಕ್ಟರ್ ರಾಜ್ಕುಮಾರ್ ಅರ್ನ ಸಿನಿಮಾಲು ಏತೋ ವರ್ಷ ಹಿಡ್ದಿಂಚೆ ಅರ್ನ ಪೌರಾಣಿಕ ಸಿನಿಮಾ ಅರ್ನ ಅಂಚಿನ ಪದ್ಯಲು ಮಾತ ನಮ್ಮ ಜೀವನದ ಭಾಗ ಮಲ್ಲ ಅಭಿಮಾನಿ ಅಂಚ ಅಪಗೆನ್ನೆ ಇತ್ತೆ ಇತ್ತೆ ಡಾಕ್ಟರ್ ರಾಜ್ಕುಮಾರ್ ಸರ್ನ ಫ್ಯಾನ್ ಅಂಡ ಅಪಗ ಆರಲ್ಪ ಇತ್ತೆ ಎರಡ ಎಂಕುಲು ಒಂಜಿ ಪೇಜ್ ಪನ್ಪುರ ಡೈಲಾಗ್ ಆರ್ ಒಂಜಿ ಪದ್ಯ ಪಂಡೆರಡೆ ಯಾವತ್ತ ವರ್ತ ಆಪುಣದ ಆಗದು ಎಂದು ಪಂಡೆರಡ ಪೋಯಿಂದ ಆಪುಣ ನಮಕ್ಲ ಪಂಡ ಆರೊಂಜಿ ಕಲ್ಚರಲ್ ಐಕಾನ್ ಅಂತ ಪನ್ಪತೆ ಖಂಡಿತ ಸಂಸ್ಕೃತದ ರಾಯಭಾರಿ ಟೋಬಿಗೆ ನಲ್ಲ ಬೈ ಜಂಡ ಇಟ್ಟ ಪಾತ್ರೆ ಜನಕ್ಕೂ ಕಾತು ನಮಸ್ಕಾರ ಹಲೋ ನಮಸ್ಕಾರ ಸರ್ ನಮಸ್ತೆ ಸರ್ ಪಲ್ಲೆ ಏರ ಹೇಳಿ ಸರ್ ಹೇಳಿ ಸ್ವಲ್ಪ ಗಟ್ಟಿಯಾಗಿ ಮಾತಾಡಿ ಸರ್ ನಾವು ರಾಮದುರ್ಗಿಂದ ಸರ್ ಬೆಳಗಾಂ ಡಿಸ್ಟಿಕ್ ಮಾತಾಡಿ ನೇರವಾಗಿ ರಾಜ್ ಶೆಟ್ಟಿ ಅವ್ರ ಜೊತೆ ಮಾತಾಡಿ ಹಾ ಸರ್ ನಮಸ್ತೆ ಸರ್ ನಮಸ್ಕಾರ ಸರ್ ಚೆನ್ನಾಗಿದ್ದೀರಾ ಸರ್ ನಾನು ತುಂಬಾ ಚೆನ್ನಾಗಿದ್ದೀನಿ ಸರ್ ನೀವು ಹೇಗಿದ್ದೀರಾ ನಾವು ತುಂಬಾ ಚೆನ್ನಾಗಿದ್ದೀವಿ ಸರ್ ನಾವು ರಾಮದುರ್ಗಿಂದ ವಿನಯ್ ಅಂತ ರಾಮದುರ್ಗದಿಂದ ನೀವು ಎಲ್ಲಿರೋದು ರಾಮದುರ್ಗದಲ್ಲೇ ಇದ್ದೀರಾ ಅಥವಾ ಇಲ್ಲಿ ಮಂಗಳೂರಲ್ಲಿ ಇದ್ದೀರಾ ಇಲ್ಲ ಸರ್ ನಾವು ರಾಮದುರ್ಗಲ್ಲೇ ಇರೋದು ಸರ್ ಹೌದಾ ಅಡೆ ಮತ್ತೆ ಹೋಗ್ಬಿಡು ಅಂತ ಓಕೆ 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 ಹೇಗಿದೆ ನಿಮ್ಮೂರು ಚೆನ್ನಾಗಿದ್ಯಾ ಚೆನ್ನಾಗಿದೆ ಸರ್ ತುಂಬಾ ಚೆನ್ನಾಗಿದೆ ಹೌದಾ ಸರ್ ನಿಮ್ ಜೊತೆ ಮಾತಾಡಿ ತುಂಬಾ ಖುಷಿ ಆಯ್ತು ಸರ್ ನನಗೂ ಖುಷಿ ಆಯ್ತು ಖುಷಿಯಿಂದ ಇರಿ ಸರ್ ಯಾವಾಗ ಸರ್ ನಿಮ್ ಟೋಬಿ ಮೂವಿ ಆಗಸ್ಟ್ 25ನೇ ತಾರೀಕು ಬರ್ತಾ ಇದೆ ಹಾ ಸರ್ ಟ್ರೇಲರ್ ಎಲ್ಲ ನೋಡಿದೀವಿ ಸರ್ ತುಂಬಾ ಚೆನ್ನಾಗಿದೆ ಥ್ಯಾಂಕ್ ಯು ಸೋ ಮಚ್ 25ನೇ ತಾರೀಕು ನೋಡ್ತೀರಲ್ವಾ ಸಿನಿಮಾ ನೋಡ್ತೀವಿ ಸರ್ ಥಿಯೇಟರ್ ಅಲ್ಲೇ ಹೋಗಿ ನೋಡ್ತೀವಿ ಥ್ಯಾಂಕ್ ಯು ತುಂಬಾ ಥ್ಯಾಂಕ್ಸ್ ಚೆನ್ನಾಗಿದೆ ಧನ್ಯವಾದಗಳು ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.